ಹಾಯ್ ಲಬುಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇಂಥ ವ್ಲಾಗ್ ದಾದ ಪಂಡ ನಿಕುಲು ಆಲ್ರೆಡಿ ನಮ್ಮ ದುಂಬುದ ವಿಡಿಯೋ ತೂದುಪ್ಪರು ನಮ್ಮ ಒಂಜಿ ಹೊಸತು ಶಾಪ್ ಓಪನ್ ಮಂತದ ಐಟಿನಿ ನಡಪುನ ಬೇಲೇನ್ ಪೂರ ನಿಕುಲೆಗ್ ಒಂತೆ ಕ್ಲಿಪ್ಪಿಂಗ್ ಆ್ಯನ್ ಪಾಡ್ವೆ ನಮಗಿತ್ತು ಸದ್ಯಗೂ ಮನಾರ ಆರ್ಡರ್ ಉಂಡು ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್ದ ಆರ್ಡರ್ ಉಂಡು ಅಂಚನೆ ಸಿರ್ಲಾಕ್ದ ಆರ್ಡರ್ಲ ಉಂಡು ಸೊ ಸಪೋರ್ಟ್ ಮಂತೊಂದಿಲ್ಲಾರೆ ಖುಷಿ ಆಪುಣ್ ಗೈಸ್ ಐಕೋಸ್ಕರ ಯಾನ್ಲ ಅಮ್ಮಲ ಐತೆ ರಡ್ಡು ಜನ ಐತೆ ವೀಡಿಯೋಸ್ಲ ಹಿಂಗೆ ಸರಿ ಕಟ್ ಮನ್ಪರ ಯಾವಂದು ಇಜ್ಜಿ ದಯಪಂಡ ಆರ್ಡ್ರ್ ಮಿತ್ತು ಆರ್ಡ್ರ್ ಉಂಡು ದಯಪಂಡ ನಿಕ್ಲೆಗ್ ಜಾಸ್ತಿ ಲೇಟ್ ಮಂತಂಡಲ್ಲ ಎಂಕ್ಲನ ತಪ್ಪ ಆಪುಂಡು ಐಕೋಸ್ಕರ ದಾದ ಮಂತೊಂದುಲ್ಲೆ ಪಂಡ ವೀಡಿಯೋಸು ಟೈಮ್ ತಿಕ್ಕನಾಗ ಮಲ್ತೊಂದುಲ್ಲೆ ಆತೆ ಸದ್ಯೋಗಿತ್ತೆ ಎಂಕಲು ಮೇಯ್ನ್ ಅದು ಕಾನ್ಸಂಟ್ರೇಷನ್ ದಿಪ್ಪಿನಿ ನಿಕ್ಲೆ ಫುಡ್ ಪೋಡು ಪಂದು ದಯಪಂಡ ಯಾನಿ ಎಂಚ ಮಂತೊಂದುಲ್ಲೆ ಪಂಡ ಹಿಡ್ದು ಆರ್ಡರ್ಸ್ ಎಲ್ಲ ತೂವೋಡು ಅಂಚನೆ ನಿಕ್ಲೆಗ್ ಪಾರ್ಸಲ್ ತಿಕ್ಕದಂಡ ಇಜ್ಜ ಅಂತ ಪನ್ಪಿನೆಲ್ಲ ತೂವೋಡು ಆಪುಂಡು ಇಂಚಿನ ಅಮ್ಮಗ್ಲ ಹೆಲ್ಪ್ ಮಲ್ಪೋಡು ಆಪುಂಡು ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಮನ್ಪುಡು ಆಪುಂಡು ಸಿರ್ಲಾಕ್ ಮಲ್ಪುಡು ಆಪುಂಡು ಫುಲ್ ಲೋಡ್ ಆದ್ಬೋತಣಿತ್ತೆ ಬಟ್ ಖುಷಿ ಆಪುಂಡು ಇತ್ತದಾದೆಲ್ಲ ಯೋಚನೆ ಮನ್ಪರೆ ಟೈಮ್ ಇಜ್ಜಿ ಅಂಚ ಸೊ ಅಂಚ ಸಾನ್ವಿನ ವೀಡಿಯೋಲ್ಲ ನಡು ಪಾಡ್ವೆ ದಯಪಂಡಿತ್ತೆ ಸಾನ್ವಿ ಎಂಕಲ್ ನೊಟ್ಟುಗು ನಡು ಉಪ್ಪೋಲು ದಯಪಂಡ ಅಲ್ಲಿ ಪತ್ತೊಂದು ವೀಡಿಯೋಸ್ ಮನ್ಪರೆ ಆಪುಜಿತ್ತೆ ಸಾನ್ವಿ ನಿತ್ಯ ಜಾಸ್ತಿ ಅದು ರಾಜರ್ ಉಪ್ಪೇರು ರಾಜರ್ನೊಟ್ಟಿಗೆ ಬುಡ್ದಿ ಅನ್ ಬರ್ಪುನು ಅಂಚ ಅದಿತ್ತೆ ಆ ರೂಮ್ಗೆ ಅನ್ಲೆ ತೊಂಪುಜಿ ದಯಪಂಡ ತಿರ್ತಡೆ ಪೂರ ನಮ್ಮ ಗ್ಯಾಸ್ ಸ್ಟವ್ ಪೂರ ದೀನ ಹಿಡ್ದವರ ಅಲ್ಲೆಲ್ಲ ತೊಂಬತ್ತನ ಮಸ್ತ್ ಕಷ್ಟ ಆಪುನು ಬಂದು ಅದಕ್ಕೆ ಎಂಗಲ್ ಪೂರ ಬೇಲೆ ಆಯ್ನೆ ಅಲ್ಲ ವೀಡಿಯೋಸ್ ಪೂರ ದೆಪ್ಪೆ ಆಯ್ನೆ ಅಂಚನೆ ಮಸ್ತ್ ಜನ ಪನೊಂದುಲ್ಲಾರು ನಟ್ಸ್ ಪ್ರೋಟೀನ್ ಪೌಡರ್ಗೆ ರೇಟ್ ಜಾಸ್ತಿ ಆಗೋದು ಬಂದು ಯಾನಿಕ್ಲಿಗೆ ಜಸ್ಟ್ ಈತೆ ಪನ್ಪಿನ್ ಗೈಸ್ ಯಾನು ಓವ್ ಬ್ರ್ಯಾಂಡ್ ಪುದರ್ ಪನೊಂದಿಜ್ಜಿ ನಿಗುಲು ಓವೇ ಪ್ರೋಟೀನ್ ಪೌಡರ್ ದೆತೊಂಡಾಡಲ್ಲ ಆಯ್ತಾ ಪ್ಯಾಕೆಟ್ ದ ಪಿರೌಡ್ ಪೋದು ನಿಗುಲು ಜಸ್ಟ್ ತೂಲೆ ಎಂಜಿನ ಮಾತ ಪ್ರಾಡಕ್ಟ್ ಪಾಡ್ದುಪ್ಪೇರು 8% ಪಾಡ್ದುಪ್ಪೇರು ಅಂತ ಅಂಚನೆ 8% ಪ್ರಿಸರ್ವೇಟಿವ್ ಪಾಡ್ದುಪ್ಪೇರು ಪೂರೆಲ್ಲ ನಿಕ್ಲಿ ತೂವಲಿ ಅಂಚನೆ ರೇಟ್ ಕಂಪ್ಯಾರಿಸನ್ಲ ಮಲ್ಪುನಿ ನಮ್ಮ ಇತ್ತ ಸದ್ಯೋಗು ನಟ್ಸ್ ಪ್ರೋಟೀನ್ ಪೌಡರ್ಗೆ 1/4 kg 399 ಕೊರೊಂದಿಲ್ಲ ಅಂಚನೆ ಸಿರ್ಲಾಕ್ ಮಾತ್ರ ಇತ್ತೆ ನಮ್ಮ ಪ್ರೈಸನ್ನು ಅಂತೆ ಕಮ್ಮಿ ಮನ್ಪ ದಯಪಂಡ ಮಸ್ತ್ ಜನ ಪನ್ನೊಂದಿಲ್ಲೇರು ಇಂಕ್ಲಿಗೆ ಒಂತೆ ಕಷ್ಟ ಆಪುಂಡು ದಯಪಂಡ ನಮ್ಮ ಕೊರ್ಪಿನ ಅರ್ಧ kg ಡಬ್ಬೆ ಜೋಕುಲು ಕರೆಕ್ಟ್ ಅದು ತಿಂದೆರಡ 15 ದಿನ ಗ್ಯಾರಂಟಿ ಬರ್ಕೊಂಡು ಕೆಲವರು ಪನ್ನೊಂದಿಲ್ಲೇರು ಎಂಗೆಲ್ಲ ಜೋಕುಲು ಅಂತೆ ಮಲ್ಲ ಉಲ್ಲೇರು ಒಂದು ಜಾಸ್ತಿ ಕ್ವಾಂಟಿಟಿ ಕೊರೋಡು ಆಪುಂಡು ಪಂದು ಸೊ ಇತ್ತೆ ಎಲ್ಲ ರಾಜರ್ಲ ಡಿಸೈಡ್ ಮಂತೊಂದಿಲ್ಲ ಈ ಮಂತ್ದ ಉಲ ಇದೆ ಈ ಮಂತ್ ಎಂಡ್ ಇಡೆ ನಮ್ಮ ಸಿರ್ಲಾಕ್ದ ರೇಟನ್ನು ಕೂಡ ನಮ್ಮ ಚೇಂಜ್ ಪನ್ಪುವ ನಮ್ಮ ಏರ್ ಮಾತ ದೆತೊಂದರೆ ಏರೇಗೆ ಪೂರ ಕಷ್ಟ ಒಂದುಂಡು ಪನ್ನೊಂದಿಲ್ಲ ರಾಕುಲು ಈ ಮಂತ್ ಎಂಡ್ ತೂವಲಿ ರೇಟನ್ನು ಡಿಫರೆನ್ಸ್ ಮಂತೊಂದಿಲ್ಲ ಮಸ್ತ್ ಕಮ್ಮಿ ಮಂತೊಂದಿಲ್ಲ ನಮ್ಮ ಬಟ್ ನಟ್ಸ್ ಪ್ರೋಟೀನ್ ಪೌಡರ್ಗೆ ನಿಕಲು ಒಲ್ಲತ್ತು ಎರಡಲ್ಲ ಪನೊಲಿ ನಿಕ್ಲೆಗೆ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಅವೇ ಬೇತೆ ಓ ಶಾಪ್ ಉಡ್ಲ 100 ಗ್ರಾಮ್ಸ್ಗೆ ನಿಕ್ಲೆಗೆ ರೇಟ್ ತು ಎರಡು ನಿಕಲು ಪನುವಾರು ಆ ಲೆಕ್ಕಡು ನಮ್ಮ ಮಸ್ತ್ ನಟ್ಸ್ ಪಾಡೊಂದಿಲ್ಲ ಅಂಚನೆ ಪ್ರಿಸರ್ವೇಟಿವ್ ಇಜ್ಜಿ ಅಂಚನೆ ನಿಕ್ಲೆಗೆ 1 ಮಂತ್ ದೀವಲಿ 1 ಮಂತ್ ದುಲೇ ಖಾಲಿ ಆಪು ನಿಕ್ಲೆ 1/4 kg ಏತ್ ಬರ್ಪು ಬನ್ಲೆ ಅಂಚ ಜೋಕುಲು ತಿಂದೆರಡ ಸೊ ಮಸ್ತ್ ಜನ ಜೋಕುಲೆಗೆ ಇಷ್ಟ ಒಂದುಂಡು ಅಂಚನೆ ನಮಕ್ ರಿವ್ಯೂಲ ಎಡ್ಡೆಲ್ಲ ಬೈದಂಡು ಈತೇನು ಈ ವಿಡಿಯೋದ ಇಂಟ್ರೋಡೆ ಆನ್ ಪನ್ನಿದೆ ಪಂಡ ಕೆಲವರು ಸ್ಕಿಪ್ ಮನ್ಪುವಾರು ಐಕೋಸ್ಕರ ಇಂಟ್ರೋಡೆ ಮಾನೊಂದಿಲ್ಲ ಯಾನ್ ಸೊ ನಾನು ಇತ್ತೆ ನಮ್ಮ ಬೇತೆ ರೂಟೀನ್ ಪೂರ ಸ್ಟಾರ್ಟ್ ಮನ್ಪುಗ ಅಂಚನೆ ಸಾನ್ವಿನ ಕುಜಲ್ ದೆಪ್ಪರ್ಲು ಉಂಡಿ ನೀ ಗೊತ್ತುಜ್ಜಿ ದಾದ ಮಲ್ಪೂರಿಂದ ಗೊತ್ತುಜ್ಜಿ ಎಂಗಲ ಪೂರ ವಾರದ ಪ್ರಿಪರೇಷನ್ ಆಯ್ ಬೊಕ್ಕ ಅಲ್ಲಿ ಒಂಜಿ ಬೈಯಲ್ಲೇ ತೊಂಪೋಡು ಬಯ್ಯ ಒಂಜಿ ಪಾರ್ಲರ್ಗ್ಲೆ ತೊಂಪೋಡು ಅಲ್ಲಿ ಫಸ್ಟ್ ಟೈಮ್ ಪಾರ್ಲರ್ಲೆ ತೋಪಿನಿಯಾನ್ ಒಂಜಿ ಬಬ್ ಕಟ್ ಮನ್ಪುಗ ಅನ್ಪಂದು ಗೊತ್ತು ಜಾಲ್ ಬುಡ್ಪೊಲ ಇಜ್ಜ ಅಂತ ಬಂದು ತೂ ಓಡ ಅವಲಿ ಏನು ಚಾಪುಂಡು ಬಂದು ಸೊ ಸರಿ ಗೈಸ್ ಇಂಥ ವೀಡಿಯೋ ನಂಜಿ ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಗಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರ್ಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತು ಕಾಂಟ್ಯಾಕ್ಟ್ ನಂಬರ್ ಕೊರೊಂದಿಲ್ಲತಲೆ ಈ ನಂಬರ್ಗೆ ನಿಕಲ್ ಜಸ್ಟ್ ಹಾಯ್ ಇನ್ ಮಾತಾಡ ಪ್ರಾಡಕ್ಟ್ದ ಡೀಟೇಲ್ ಬರ್ಪುಂಡು ಓವೋ ಪ್ರಾಡಕ್ಟ್ ಉಂಡು ಪೂರ ಬರ್ಪುಂಡು ನಿಕ್ಲೆಗೆ ಸೊ ಸಪೋರ್ಟ್ ಮನ್ಪ್ಲೆ ಹೆಲ್ದಿ ಫುಡ್ ತಿನ್ಲೆ ಬೈ ಮನ್ಪ್ಲೆ ಈತೇನು ಬನ್ನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ ಮೂಲ್ತು ಒಂದಪ್ಪರು ಅಮ್ಮ ಆಲ್ರೆಡಿ ಮನಾರದ ಕೆಲಸ ಸ್ಟಾರ್ಟ್ ಮಂತದೇರು ಪೂರ ರೆಡಿ ಮಂತದೀತ ಅಂಚನೆ ಮೂಲ್ತು ಒಂದಪ್ಪರು ಚೂರ್ಲ ಓಪನ್ ದಿಯಾರೆ ಪೂಜಿ ದಪಂಡ ಐತ ಸ್ಮೆಲ್ ಪೂರ ಪೋರೆ ಬೆಲ್ಲಿ ಬಿದೈ ಐಕೋಸ್ಕರ ಇತ್ತೆ ಅಮ್ಮಗೊಂತೆ ಕಂಫರ್ಟ್ ಆಪುಂಡು ಕುಲ್ದು ಪೂರ ಬೇಲೆ ಮಲ್ಪೊಲಿ ನಮ್ಮ ಇಲ್ಲ ಡಾಂಡ ಒಂತೆ ಇಕ್ಕಟ್ಟು ಪುರ ಅಂತಂಡು ತುಲೆ ಗೈಸ್ ಇನ್ನಿತ್ತ ನಮ್ಮ ಪಾರ್ಸಲ್ ತುಲೆ ಮಸ್ತ್ ಉಂಡು ಪಾರ್ಸಲ್ ಈ ಸತಿ ಅದೇ ರಾಜರ್ ಗೋಣಿಡೆ ಕೊನೊಂದುಲೇರು ಅಂದು ಎಂಚ ಎಲೆಕ್ಟ್ರಿಕ್ ಕಾರ್ ದೆಪ್ಪುಡವ ಅದೇ ಇತ್ತೆ 3 ಗಂಟೆಲ್ಲ ಆತಂಡವಲು ಇತ್ತೆ ಕಲ್ಕು ಅಂದು ಅವೇ ಸರಿ ಬಾಯ್ ರಾಜರೇ ಬಾಯ್ ಸಾನ್ವಿನ ಏನು ಪಾರ್ಲರ್ಗ್ಲೆ ತೊಂಬತ್ತೆ ಮೂಲ್ತುಲೆ ಮಲ್ಲ ಇಂಜೆಕ್ಷನ್ ಕೊರ್ಪಿಲಕ್ಕನೆ ಮಲ್ತೊಂದಿತ್ತೋಲು ಚೂರು ಕುಜಲ್ ದೆಪ್ಪರೆ ಬಿಡೋಂತುಜಲು ನಮ್ಮ ಐಶ್ವರ್ಯದ ಸುಗಂಧ ಎಕ್ಕಪನೊಂತೀರು ನಮ್ಮ ಸಬ್ಸ್ಕ್ರೈಬರ್ನಗಳು ತೂಪೇರು ತುಲ್ಲ ಬಂದು ಆಂಡಲ್ಲ ಹೆಂಗಲ್ಲ ಸಾನ್ವಿ ಅಕ್ಕಕ್ಕೆ ಏನೇ ಇಜ್ಜಿ ತುಲ್ಲರ್ನು ತುಲಿ ಏತು ತುಲ್ಲರೊಂತೊಲು ಪಂಡ ಆರೆಗೆ ಮಸ್ತ್ ಕಷ್ಟ ಅನ್ ಮಾತ್ರ ಕುಜಲ್ ಪುರ ದೆಪ್ಪರೆ ದೆಪಂಡ ಒಂಚೂರು ಕತ್ತಿರಿ ಪುರ ಪಾಡ್ನೆಟ್ಟಿತ್ತೇರು ಬಟ್ ಆಯ್ಜಿ ಪಾಡ್ರಿನ ಆಯ್ಜಿ ಸಾನ್ ಬಾಬಾ ತುಲಿ ಎಷ್ಟು ಶೋಕ ರಾಜರಿ ಬನ್ಲಿ ಸತ್ಯ ಬನ್ಲಿ ಎಷ್ಟು ಶೋಕ ಇಲ್ವಲೆ ಶೋಕ ಇಲ್ಲ ಅದೇ
ಆಂಡ ಒಂಜಿ ಅರ ಬಾಯಿ ಮಾತ್ರ ಸಾನ್ವಿನ ಎರೆಗ್ಲ ಇವರ ಬಾಯಿ ಮಲ್ತೀರಿ ಮಲ್ತೀರಿ ತೆಲಂಗಾಣ ಸಾನ್ ಬಾಬ್ ಫುಲ್ ಬಾಪ್ ಕಟ್ ಮಂತದೀರ್ ನನ್ನ ಒಂದು ಶೋಕ್ ಬಿಡ್ತು ಎರಡು ಅಂತ ಬೇತನೆ ಸ್ಟೈಲ್ ಮಲ್ದು ಏರಾರು ಅದೇ ಪೋಯಾ ಪೋಯಾ ಆವು ಕಡ ಪೈ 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 ತೆಲಂಗಾಣ ಸಾನು ತುಲೆ ಅವಳು ಬುಲ್ತುದು ತಮ್ಮೂಲು ಫುಲ್ ತಿಂತುಲೆ ದಾಲ ಗೊತ್ತು ಪಂದ್ಲಕ ಅದೇ ಅದೇ ಸಾನ್ವಿ ಪಪ್ಪಾಗ ಹಾ ಭಾರಿ ಶೋಕ್ ಅಮ್ಮಗೆ ಅಮ್ಮ ಕೊಪ್ಪರೆ ಕೊಪ್ಪರೆ ಈತ ನಮ್ಮ ಮುಲ್ಪಂದನೆ ಒಂಜಿ ಕಾರ್ನಾಡ್ದ ಶಾಪ್ ಬೈದ ಒಂಜಿ ಫ್ಯಾನ್ ದೆತೊನ್ಗ ಬಂದು ಮಸ್ತ್ ಶೆಕೆಲ ಆಪುಂಡು ಐಕೋಸ್ಕರ ಒಂಜಿ ಕೂಲರ್ದ ಪಗತ್ತೆ ಒಂಜಿ ಫ್ಯಾನ್ ದೆತೊಂಡ ನಮ್ಮ ಅಂಚನೆ ಇತ್ತೆ ಮಾರ್ನಿಂಗ್ ಕಾಂಡೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಒಂದು ನಮಕ್ ನಾಗದೇವರ ನಡಿಗೆ ಪೋರೆಂಡು ತಂಬಿಲ ಅರೆಗೋಲ ಕೊರ್ಪಿನ ಒಂಜಿ ತಂಬಿಲ ಒಪ್ಪುಂಟುಲೆ ಐಕ್ ಪೋವೊಂದುಲ್ಲ ನಮ್ಮ ಗಜಂಕಲ್ಲು ಪಾಲಾಡ್ಕಕ್ ಬತ್ತ ಇನಿ ನಮ್ಮ ನಾಗದೇವರನ ಅರೆಗೊಲ್ಲ ಗೊಂಜಿ ಕೊರ್ಪಿನ ತಂಬಿಲ ಉಂಡು ಅಂಚ ಅದು ಬತ್ತ ಈಗ ಅಮ್ಮ ಅವಲ್ತಲಿ ಬರೆದು ತನ್ನೊಂದುಲ್ಲೇರು పొద్దులు ಬೆಲ್ಲ ಪ್ರಾವಡಿತ್ತಂಡೆ ಅಂಚ ಅದು ಪೋಂದುಲ್ಲೇರು ಶಾನ್ ಬಾಬಲುಲ್ಲೇರು ಮೂಲೆ ಪ್ರಜ್ಞಕ್ಕ ದಾದನ ಒಕ್ಕೊಂದುಲ್ಲೇರು ದಾದನ್ ಗೊತ್ತುಚ್ಚಿ ಮತ್ತೆ ಪ್ರಜ್ಞಕ್ಕ ದಾದಂದ್ರೆ ದಾದನ ರೆಸಿಪಿ ತೊಂದುಲ್ಲೇರು ಸರಿ ಗೈಸ್ ನಮ್ಮ ತಡೆ ಪೋಯಿ ನಾಗದೇವರೇ ಪೂರ ಟೈಮ್ ಮುಗಿದು ಬರ್ಕ ಹಿಂಗನ ಸಾನ್ ಬಾಬಾ ಅಂಬದಡಿ ಪೋಪೇರಿಗೆ ಅಂಬದಡಿ ಪೋಚಿದ ಪಿರ ಬರಂದಿಲ್ಲ ಇರ್ತಿಲಿ ಶಾನ್ ಮಂಗಾರ ದಾದ ಮಗವು ದಾದ್ಯವು ಅಂಬ ಬಾ ಪನ್ನಿ ಅಂಬನ್ ಪೂಜಿಲೆ ಲೇವುಲೊಂಜಿ ಅಂಬಂಡು ಅಂಬಂಡತಿ ಮಗ ಮೆಲ್ಲ ಮೆಲ್ಲ ನಮ್ಮ ದೂರ ಬೈದೀನಿ ಎಕ್ಸಾಂಪಲ್ ಬತ್ತ ಪಾಲಾಡ್ಕ ಬತ್ತ ಸೊ ನನ್ನ ಸ್ಟಾರ್ಟ್ ಆವಡು ಮಾತ ಪೂಜೆ ಪೂರ ನನ್ನ ಸ್ಟಾರ್ಟ್ ಆವಡು ಸಾನ್ವಂತೆ ಪೋಖ್ರಿ ಮಂತ ಅಂತಾರೆ ಕಿಂಚಿಲೆ ತೊಂಬತ್ತೇನು ಅಂಬ ಪರ ತೂಜ್ ಪಾರೆ ಅಂಚ ಅದಕ್ಕೆ ನಾನು ಪೂಜೆ ಸ್ಟಾರ್ಟ್ ಹಾಕೊಂಡು ಆಯ್ತಾ ವೀಡಿಯೋಸ್ ಪೂರ ಬರ್ಬೋದು ಪೂಜೆ ಮತ್ತು ಆಂಡ್ ಗೈಸ್ ನಾನೈತೆ ಪಿದಾಡ್ನು ನಮ್ಮ ಕುಟುಂಬದ ಒಂಜಿ ಇಲ್ಲ ಬೈದ ತುಲಿ ಮುಲ್ ತೋಜೊಂದು ನಿಕ್ಲಿ ಸೊ ನಾನೈತೆ ಒಂತೆ ಬರ್ತಡೆ ಪಿದಾಡ್ನು ಪೋಯಿ ನಮ್ಮ ನೆಕ್ಸ್ಟ್ ದಬೇಲೆ ತೂಕ ಹಿಂಗೆಲ್ಲ ಸಾನ್ ಬಾಬಾಗಂತೂ ಮಸ್ತ್ ಶಿಕೆ ಒಂದೊಂದಿತ್ತು ಅವರ ಇಲ್ಲ ಅಪ್ಪ ನೆಟ್ಟರಿಗೆ ದಾತನು ಅದೇ ಶಿಕೆ ಚಿಕ್ಕಿಗಿತ್ತ ಬೇಲಂಡು ಅಂಚೆ